ಈ ದೈವಾರಾಧನೆ ಪಂಪುನ ಆಡಂಬರದ ಕಲಾ ಅಂಡ ಇತ್ತೆದ ರೂಪ ತುಯರ ಪೋನಾಗ ಆಡಂಬರದ ಕಲಾ ನಿಜವಾದ ಆತಿಜಿ ಮಲ್ತೊಂದುಲ್ಲ ದೈವದ ಕಲಾ ಇದ ಮುಟ್ಟಲ ನಿಜವಾದ ಏರೆಗಲ ಪೂರ್ಣತೆ ಬೊರ್ಚಿ ಇತ್ತೆ ಓಬೆ ಒಂಜಿ ಕೂಟೋಗು ಯಾನು ಪೋಂಡ ಎಂಕೊಂತೆ ತೋಜಿದು ಬರೋಡು ಎಂಕೊಂತೆ ತೋಜಿದು ಬರೋಡು ಯಾನು ದಾದನೆಲ್ಲ ವಿಭಿನ್ನ ಬೋಡು ಆ ವಿಭಿನ್ನವಾಯಿನ ಚಿತ್ರ ವಿಚಾರ ಮನ್ಪೆರ ಪೋನಾಗ ಈ ರೀತಿ ಬದಲಾವಣೆ ಲಾಪುನು ಸತ್ಯ ಅಂದು ಈತೆ ಎಂದು ಬಿಡುದು ಬಕ್ಕ ಇನಿ ತೆರಿದೆ ಅಂತ ಬಂದು ದುಂಬಾರಿ ಪೇರು ಬಾರಿ ಜಾಸ್ತಿ ಉಳ್ಳೇ ಆಡಂಬರ ಮಲ್ಪೆರೆ ಬಲ್ಲಿ ಎಂಜಿನ ಪಂಪೇರು ಪನ್ನಾಗ ಆಡಂಬರ ಮಲ್ಪೆರೆ ಬಲ್ಲಿ ಅವು ಮಲ್ಪೆರೆ ಬಲ್ಲಿ ಇಂದು ಮಲ್ಪೆರೆ ಬಲ್ಲಿ ಇತ್ತೆ ಎನ್ನ ಲೆಕ್ಕ ಮಾಧ್ಯಮ ಬರ್ತದೆ ಎದುರುಡು ಕುಲ್ದು ಅವು ಮಲ್ಪೆರೆ ಬಲ್ಲಿ ಇಂದು ಮಲ್ಪೆರೆ ಬಲ್ಲಿ ಅವು ತಪ್ಪು ಅವಾಗ ಯಾನೇನು ಪ್ರದರ್ಶನ ಪುಣ ಯಾನೇನು ಪ್ರಚಾರ ಮಲ್ಪೆರೆ ಪುಣ ಮಲ್ಪೇರು ಬೊಕ್ಕ ಅಕ್ಕಲ್ ಇತ್ತೆ ಎನ್ನ ಇಲ್ಲಲ್ಲ ಯಾನ್ ಬನ್ಪೆ ಯಾನ ಆಡಂಬರ ಆಪಿನ ಏತೋ ನೇಮ ಕಟ್ಟದೆ ಅಂದು ಎನ್ನ ಇಲ್ಲಲ್ ಉತ್ಸವನಾಗ ಎಂಕಲ್ ಆಡಂಬರ ಆಪುಂಡು ಪಂಡ ಎಂಕುಲ್ಲ ಇತ್ತ ಬೆಡಿ ಮಾಡ್ದು ಬೊಡ್ಚ ಎಂಗ್ಲಲ್ಲಿ ಬೆಡಿ ಮಾಡ್ದು ಮಲ್ಪ ಎಂಗ್ಲಲ್ಲಿ ವಾದ್ಯಲುಂಡು ಬ್ಯಾಂಡ್ಲುಂಡು ಈರು ಬೆಡಿ ಮಾಡಿದ ವಿಚಾರ ಬಂದಾಗ ಮುರಾಣಿ ಈರು ನೆಲ್ಲಿದ ಹಿಡ್ದ ನೇಮಾನಾಗ ಬತ್ತನು ಇತ್ತೆ ಒಂಜಿ ದಾಲ ಯಾನ್ ಪಂಡೆ ಏರು ಇಂದುಕೊರ್ನಿ ಆತನ ಒಂಜಿ ಪಂಡೇರು ಬೆಡಿ ಮಾಡ್ದು ಪುರ ಇಜ್ಜಂತ ಬೆಡಿ ಮಾಡ್ದು ದಾದ ಮೂಲು ದುಂಬುಲ ಬುಡು ಅಂತೀನಿ ಕದೋಣಿ ಮಾಡಿದ ಅವು ಈ ಸಾರಿ ಪರಕೆಲ ಬೈದನಿಗೆ ಅಡೆಗೆ ಅಡೆ ಆ ಒಂದು ಸಾನ್ನಿಧ್ಯ ಬೈದನು ಬುಡು ಅಂತೀನಿ ಬೊಕ್ಕ ಒಂಜಿ ಬೆಡಿ ಮಾಡಿದ ಪಟಾಕಿ ಇಜ್ಜಿಡ ನೇಮ ಆಪುಜಿಂದ ಮನ್ಮಿನ ದಾಲ ಕಡೋನಿಲ್ಲ ಬಿಡ್ರೆ ಆತಿಜಿ ಸರಿ ಇತ್ತೆ ನನವಲ್ಲ ಅವು ಬದಲಾವಣೆ ಬರು ಅವು ಪ್ರತ್ಯೇಕ ವಿಚಾರ ಅವು ದಾದಾಪುನ ದೈವದ ವಿಚಾರ ಅವು ನಂಗೆ ಗೊತ್ತುಜಿ ಅಂಡ ಪಣಪು ನಾವು ದೈವಾರಾಧನದ ಕೊಡಿಯಟ್ಟು ಕೇಳಿಬಾಡ್ನ ಯಕ್ಷಗಾನ ಕೇಳಿಬಾಡ್ನ ಕ್ರಮ ವಾಲಗದಕ್ಕಲು ಬರ್ಪೇರು ಸುರುತೊಂಜಿ ದೈವದ ಸುರುಡುದ ಕೇರಿವರೆ ಉಂಟು ಓವೇನು ಪೂರಾಕುಲು ದೈವದ ಕಟ್ಲದ ಉರಿಪೇರು ಅಣ್ಣ ಉರಿಪೇರಂಡು ಅಂಚೆನೆ ದೈವದ ಕಟ್ಲು ಓಂಜಿ ಡೇಬ್ ಅಂದಂಡೋ ಅವಳು ಎಣ್ಣೆಗೊರ್ನಿ ಐಕ್ಯ ಕದೋನಿ ಕಾದನ್ ಕುಡಂಜಿ ರಡ್ಡು ರಡ್ಡು ಗದನಿ ಬಿಡಿ ಎರಡ ಅವಳು ಗಗ್ಗರ್ದಿಂಡು ಮೂಜಿ ಗದನಿ ಬಿಡಿ ಎರಡ ಮಾನಿಚಿಡಾಂಡಿ ಐನು ಗದ ಇನ್ನು ಮುಗೋಟು ಏರಂಡು ಪಂಡ ಈ ಒಂಜಿ ಸೂಚನೆ ಊರಿಗೂ ಸೂಚನೆ ಒಂಜಿ ಅಂಚ ರಡ್ಡನೆ ಅತ ವ್ಯತ್ಯಾಸಪ್ಪು ರಡ್ಡನೆದ ದುಂಬುದ ಕಾಡು ಪ್ರಕೃತಿದ ನಡುಟ ಒಂದಿತ್ತು ಅಪಗ ಕಾಡು ಪ್ರಾಣಿಲುಲ್ಲ ಕಾಡು ಪ್ರಾಣಿಲು ಪಂಜಿ ಪಿಲಿ ಚಿರತೆ ಒಂದು ಪೂರ ಸುತ್ತಮುತ್ತ ಇಪ್ಪುವ ನೆಕ್ಕು ತೊಂದರೆ ಇರ ಬಲ್ಲೆತ್ತ ಕಾಟಿಲು ಅಪ್ಪುರ ಬತ್ತು ಕಾಡು ಗುಡ್ಡೆದ ನಡುಟೆ ನೇಮ ಆಪಿನ ರಾಜಂದು ಇತ್ತ ಪಿಲ್ಚಂಡಿ ಗುಡ್ಡೆ ಮಂಡೆಂಚಿನ ಸುತ್ತಮುತ್ತ ಗುಡ್ಡೆ ದಾಯಿ ಚಿರತೆ ಬರ ಅಪಗ ಈ ಕದೋನಿದ ಓಡೆಗೆ ಐಕುಲು ಮಿತ್ತು ಬರ್ಪುಜಾವು ಅತ್ತ ಒಂಜಿ ರೂಪೋಡು ಆ ಸೂಚನೆ ಈ ಕಾರಣ ಬೋಡಾದು ಒಂಜಿ ಸಭೆಗೆ ಊರಿಗೂ ತೆರಿಪಾಯರೆ ರಡ್ಡನೆ ನೆಡ್ದ ರಕ್ಷಣೆಗೆ ಬೋಡಾದು ಇಂಚಿನ ಕದೋನಿದ ಪದ್ಧತಿ ಇತ್ತು ಶಬ್ದೋಗ ಐಕಲು ಪೋಡಿದ ಬಾಪ ಕದೋನಿಗೆ ಬರ ಪೋಡಿದ ಬಿರ ಬಾಪ ಇಂಚಿನ ಪದ್ಧತಿಯಲ್ಲಿ ಇತ್ತನ ಮಾಡಿದ ಯಾಂಬಣ್ಣ ನಮ್ಮ ತುಳುನಾಡದ ಮಸ್ತ್ ವಿದ್ವಾಂಸರು ಇಲ್ಲ ಅಕಲ ತಿಳುವಳಿಕೆ ಆತ ನಮಗೂ ಗೊತ್ತು ಜಂಗು ಗೊತ್ತು ನಮಗೆ ಗೊತ್ತುಂಡು ಒಂದು ಬಣಿಯರ ಆಪೂಜಿ ಪೂರ್ಣತೆ ಅಂದ ಇಜ್ಜಿ ಮೂಲು ಖಾಲಿ ಆಡಂಬರದ ಕಲಾ ಅಂದ ಪಣಪನೇಕ ಲೊಕೇಶನ್ ಕೆಲವು ಸರ್ತಿ ಆಡಂಬರದ ಕಲಾ ಬೋರ್ಡ್ ಉಂದ ಪಂಡ ಮೂಲ ವ್ಯವಸ್ಥೆ ತಪ್ಪಂದೆ ಇದು ದೈವಸ್ಥಾನಕ್ಕೆ ಮಸ್ತ್ ಪೂಪಾಡಿಯರು ಎಂಕ್ ಯಾನು ಫಸ್ಟ್ ನೆರೊಂದಿತ್ತೆ ದಾದಕ್ಕೆ ಎಂಕ್ಲು ಎನ್ನ ಸೋರ್ತದೆ ಎಂಕ್ಲಿ ಕಮ್ಮಿ ಬರಪಾರ ಅವಳು ಬರ ಖರ್ಚು ಮಲ್ಪಾರ ದೆಗ್ಲೆ ಗೊರ್ರೆ ಆಪುಜ ಪಂಡ್ರೆಂಡು ಇತ್ತೆ ಬನ್ನಾಗ ಅವು ಸ್ವಾರ್ಥ ನಮ್ಮ ಆಂಡ ತುಲೆ ಪೂತಾಯನ ಬಂಜಿಂಜಿನ್ ಬೆಡಿ ಮರ್ತದಾಯನ ಬಂಜಿಂಜಿನ್ ಅತೆ ಸಂತದಾಯನ ಬಂಜಿಂಜಿನ್ ಒಂಜಿ ಅಲಂಕಾರದಾಯನ ಬಂಜಿಂಜಿನ್ ಜಾತ್ರೆ ಬಂಡಂಚೆನತೆ ಅಕಲ ಒಂಜಿ ಬಂಜಿಂಜುಂಡತೆ ಹೊರ ತೂನಾಗ ಆ ರೀತಿ ತೂನಾಗ ಅವಳ ಸರಿಯಿಂದ ದೋಜು ನಂಗೆ ಇತ್ತೆ ಆಡಂಬರ ಪಂಪಿನವು ಈರು ವಾರೂಪೋಡು ಮಲ್ಪೋಲಿ ಇತ್ತೆ ಆಡಂಬರ ಮಲ್ಪುಲೆ ವಾರೂಪೋಡು ಮಲ್ಪೋಡು ಪ್ರಶ್ನೆ ಇಂಚ ಒಪ್ಪುಂಡು ದೈಕಣ್ಣಗ ಇರುತ್ತೆ ದೈವದ ನೇಮ ಹಾಪುಂಡು ಈ ನೇಮೋಡ ಆಡಂಬರ ಇಜ್ಜಲ್ಪ ನೇಮಗು ಯಥಾರೀತಿ ಉಪ್ಪಡ ಐತ ಪಿದೈ ಎಂಜ ಬೋಡು ಇರು ಲೈಟಿಂಗ್ ಪಾಡುವರ ಬೇತೆ ದಿಕ್ಕುಲು ಎಂಚಿನ ಮನ್ಪೋರ ಅತ್ರ ಬೇತದ ಅವು ಮಲ್ಪಲೆ ಆಡಂಬರ ಅಂದ ಬಂದಾಗ ದೈವದ ನೆಟ್ಟ ಆಡಂಬರ ಬಂದಾಗ ಎಂಚ ಬರ್ಪುಂಡು ಆಡಂಬರ ಬಂದಾಗ ಈ ಸಾರಿ ಇರು 14 ಗುತ್ತುನು ತುಯ್ಯಾರು ಬೊಕ್ಕೊಂದು ಸತಿ ಯಾರ ಕುಡೊಂಜಿ ಬತ್ತೇರು ಬೊಕ್ಕೊಂಜಿ ಗುತ್ತುನು ಮಂತಾರೆ ಬೊಕ್ಕೊಂಜಿ ಆಯ್ತು ಇರು 14 ಗುತ್ತು ಕೊಂಜಿ ನಿಯಮ ಪ್ರಕಾರ ಮಲ್ತೊಂದಿತ್ತಿನ ವಿಭಿನ್ನವಾದ ಇರು 2 ಸಾರಿ ಪೋತಿನಾರು 3 ಸಾರಿ ಪೋಯಾರು ದೈವಾಟದ್ದು 10 ಯಾನು ಉಗ್ರ ರೂಪೋಡು ಬೇತೆ ರೀತಿ ನರ್ತನ ಮಂತಾರೆ ಇತ್ತೆ ಈ ಒಂಜಿ ನರ್ತನಗುಲ ಒಂಜಿ ನಿಕ್ಲೆಗೆ ಆಯ ಕಟ್ಟು ಅಂತ ಪಂಡದು ಉಂಟು ಪ್ರತಿ ಒಂಜಿಲ ಫಸ್ಟ್
ಐಟು ವ್ಯತ್ಯಾಸಲಾದ ಐಟು ವಿಭಿನ್ನವಾದ ಬಣ್ಣಗ ಅವಳು ಆಡಂಬರ ಆ ರೂಪಗೂ ಬರ್ಪುಂಡು ಅಂತೂ ಪಿದೈಡಾಯನ ಅಂಚೆತ್ತಿನ ಆರಂಭ ದೈವೋಡ ಆರಂಭ ಅಂದ್ ಪಣೆ ಆಡಂಬರ ಅನ್ನೊಂದು ಪಣ್ಯಾರೆ ಸಾಧ್ಯತೆ ಇಜ್ಜಿ ಅವೇನು ಇವತ್ತೋ ಜನ ಇನಿಕ್ಕಲ ಕೆಲವು ಅಚ್ಚುಕಟ್ಟಾದೇ ಕೊಣಪಿನಕಲು ಉಲ್ಲೇರು ಇತ್ತೆ ಐಟೊಂಜಿ ಕುಡೊಂಜಿ ಕ್ರಮ ಉಂಡು ಇತ್ತೆ ಆಡಂಬರ ಬಣಪುನವು ಇತ್ತೆ ಆಲಂಕಾರಿಕ ವ್ಯವಸ್ಥೆ ನೇಮದ ಕೊಡಿಯಾಡಿಟ್ಲ ಇತ್ತೊಂಜಿ ನೇಮ ಕಟ್ಟದು ಎಣ್ಣೆ ಬೂಳ್ಯ ಕೊರ್ದು ಗಗ್ಗರದ ಈದಾಯಿ ಬೊಕ್ಕ ನಿಕಲು ಪೂ ಪಾರದು ಬತ್ತಾಯಿ ಬೊಕ್ಕ ಅತ್ತಂಡ ಕೆಲವು ಕಡೆ ಪೂ ಪಾಡಂದೆ ದೈವ ಆವೇಶ ತಿಂಗಳ ಬೇರೆ ಬಲಾಂಡಿ ನನಂಜಿ ದೈವಳಿಗೆ ಬತ್ತದಾಯಿ ಬೊಕ್ಕ ಕೆಲವೊಂಜಿ ಸರ್ತಿ ಕೌಟುಂಬಿಕ ವ್ಯತ್ಯಾಸದಲ್ಲಿ ಪುನಃ ದೈವ ಆಡಂಬರ ಹಾಕೊಂಡು ಉಗ್ರ ಹಾಪುಂಡು ಉಗ್ರಾಪಿನ್ ಅವು ಕೆಲವು ಪುರ ಹಾಪುಂಡು ವ್ಯತ್ಯಾಸ ಹಾಪುಂಡು ಕೆಲವೊಂಜಿ ಕಟ್ಟುಪುಂಡು ಇನಿತ ದೈವ ಬಲಿಕಾನಗ ಬಂಟೆ ಬಲಿಪುನ ಕಟ್ಟೆಪ್ಪುಂಡು ಅಂದು ಅಪ್ಪಂಡ ಅವು ಪುರ ನಮ್ಮ ಆಡಂಬರ ಬಂಡ್ರೆ ಅವು ಆಡಂಬರದ ಆಪಿನೇ ಕೆಲವೊಂಜಿ ದಾದಕೆಂಡ ಈತನೇ ಟಿಜ್ಜಾಂಡ್ ಈ ಸರ್ತಿ ಒಂಜಿ ದಾದಕೆಂಡ ಒಂಜಿ ಊರದೊಂಜಿ ಮೌಲ್ಯಯುತ ವ್ಯಕ್ತಿ ಬರ್ಪೇರು ಅಕಲು ಒಂಜಿ ಗುರ್ತಿಸಂಡ ಅವು ಆಡಂಬರಂದ ಆಪುಜಿ ಇತ್ತ ಒಂಜಿ ಉದಾಹರಣೆಗೆ ಸರ್ಗ ನಮಕ್ ಮೇಲು ಸಂಸ್ಥಾನದ ಒಂಜಿ ವ್ಯಕ್ತಿ ಎಂದು ಬರ್ಪೇರು ನೆಕ್ ಬರ್ಪೇರು ಅತ್ತಂಡ ಗುತ್ತುದಾರಿ ಇತನೇ ಟಿಜ್ಜಂದಿನಾರು ಬತ್ತೇರು ಒಂಜಿ ಅತ್ತಂಡ ಮಲ್ಲ ಒಂಜಿ ಸಾನ್ನಿಧ್ಯವನು ಊರ್ದುವೋಪಿನ ಸಾನ್ನಿಧ್ಯ ಲಕ್ಕದುಂತಾಯಿನಾರು ಆರು ಗುತ್ತುದಾರತ್ ಅಪಗ ಆರು ಬನ್ನಗರೆ ಒಂಜಿ ಗೌರವ ಕೊರ್ಪುಂಡ ದೈವ ಮುಟ್ಟುದು ಬತ್ತದತ್ ಕೊರುಂಡು ಅಪಗ ಆಡಂಬರಂದ ಆಪುಜಿ ಖಂಡಿತವಾದ್ಲ ಅವ ಆಡಂಬರಂದ ಆಡಂಬರಂದ ಅವ್ರು ವಿಶೇಷತೆ ಎಂಚಿನ ಆಪುಣು ಕೆನ್ನಗ ಇತ್ತೆ ಈ 14 ಗುತ್ತುಡು ಇಜ್ಜಾಂದಿ ನಾವು ಕುಡಂಜೆ ಕಾಣಗ ಅವು ಆಡಂಬರ 14 ಗುತ್ತುದ ಒಟ್ಟುಗೂ ಇತ್ತಿಲ್ಲ ಕಾಣಂದ ಆಡಂಬರ ಆಪುಜಿ ಕುಡಂಜಿ ಕೆಲವು ಕಡೆ ಲೊಕೇಶನ್ ಕೆಲವು ಕಡೆ ಊರ್ದೊಂಜಿ 14 ಗುತ್ತುಂಡು ದೈವಸೂರು 14 ಗುತ್ತುಗೇ ಬೋಡು ಐದಕ್ಕೆ ಬಾಕಿ ಬಿನ್ನೆರಡೆ ಬೋಪನ ಕ್ರಮ ಕೆಲವು ಕಡೆ ಅದಾಪುಂಡು ಆ ಗುತ್ತುದಕ್ಕಲೇ ಬಂದ್ಪೇರು ಇಜ್ಜಿ ಸುರು ಬತ್ತಿನಾಯಕ ಮರ್ಯಾದೆ ಬರೋದು ಅವು ಅಂಚ ಹತ್ತು ಅವು ಮುಲ್ಲು ದ್ವಂದ್ವಮಯ ಆಪುಂಡು ಒಂದು ಬತ್ತಿನಾಯಕ ಮರ್ಯಾದೆ ಅವು ದಾದಾಪುಂಡು ಗೊತ್ತಂಡೆ ಕಟ್ಟಗಡೆಗೆ ಬರ್ಪಿ ನೋಡೆ ಚಾಕಿರದಕ್ಲೆಗೆ ಅಂಚ ಬರ್ಪುಜಿ ಅವು ಏರ್ಲ ವಾ ಗುತ್ತಿನ ಕೊಲ್ಲ ಅವೇನು ಪನ್ಪುಣ ಅಂಚಿತ್ತಿನವೇ ವಿರೋಧವಾಯಿನ ಅಂಚಿತ್ತಿನ ದಾಯಕ್ಕೆ ಎಣ್ಣಗ ಒವ್ವೇ ಒಂಜಿ ನೇಮ ಆಪುಂಡ ಆ ರೀತಿ ಆರ ಸಾಧ್ಯತೆ ಇಜ್ಜಿ ಆ ರೀತಿ ಆನಂದಂಡ ಅವು ನೇಮ ಆಪುಜವು ನಿಯಮ ತತ್ತು ಬೋಪುಂಡು ಆ ತತ್ತು ಬೋಯಿನ ಅವು ಗುತ್ತಿನ ಕುಳಿ ಎಲ್ಲ ಗುತ್ತಿನರಿಗೆ ಉಪ್ಪು ಎಂಕ್ ಮಲ್ಲೆ ಒಂದು ಹತ್ತು ಏನಾಡ್ದೊಂಜಿ ಇದು ಬೈದೇರು ಬತ್ತಿನಾಕ್ಲಿಗೆ ನಮ್ಮ ಮಾಗನಡೋರು ಆಂಡ್ ಬೇತಗಡದ ಬತ್ತಿನಾರು ಏನ ಮಲ್ಲ ಅರಸುಲ್ನ ಜಾಗೆ ಅವು ಎಂಗ್ಲನ್ನ ಗೆಂತುಜಾರು ಪಂಡದಾರು ಬಾರಿ ಗರ್ವಡು ಬೋತಿನ ಕಾಲೋಡು ಎಂಗ್ಲ ಊರ್ದ ಗುತ್ತುದಾಕುಲು ಕಟ್ಟ ಕಡೆಗೆ ದೈವಡ ಬಂಡದು ಸುರು ಆರ್ನಡೆ ಬೋತಿನ ಕ್ರಮ ಉಂಟು ಅಥವಾ ಅತ್ತೆ ಅಕುಲು ಮಲ್ತದು ಅಕಲ್ನ ಹೊಂದಾಣಿಕೆ ಅಕುಲು ಎಡ್ಡಂದಿನ ಅಕುಲು ತೆಂಗ್ಲ ಮಾಗಣದ ತೆಂಗ್ಲ 5 ಗ್ರಾಮ್ ಒಂಜಿ ಮಾಗಣದ ಗಡಿ ಬತ್ತಿನ ಅಕುಲು ಗುತ್ತುದಾಕುಲು ಬಾಕಿ ಅಕುಲು ಬಾರಿ ಎಡ್ಡಂದು ಅಕುಲು ಬಾಕಿದಾಗಲೇ ಸುರು ಮರ್ಯಾದೆ ಕೊರದು ಅಕುಲೆಲ್ಲ ಎತ್ತಮು ಮರ್ಯಾದೆ ಬೊಕ್ಕ ಅಕುಲ್ದೆ ತಂದು ಹತ್ತದೇನಂದರೆ ಈ ಇಂಚತ್ತೂಲೆ ನಮ್ಮ ಕಟ್ಟೆ ಎಂಚಿನ ಬೂಡು ಮಾಗಣೆ ಗುತ್ತು ಬರಿಕೆ ಬಾಲಿಕೆ ಈ ರೀತಿ ಬೈದಿನ ಅಂಚಿತ್ತಿ ನಾವು ಒಂದು ಒಂಜಿ ನಿಯಮ ಅಂದ್ ಇತ್ತೆ ಮೂಲು ಬೂಡುದಾರ ಬತ್ತೆಡ್ಡ ಗುತ್ತುದಾರಕ್ಕೆ ಶುರು ಆನಂದಂಡ ಅವು ತಪ್ಪು ಬೂಡುದಾರಿಗೆ ಪ್ರಧಾನ ಅವಡು ಅಂದತ್ತೆ ಮಾಗನೆಡೆ ಏರು ಉಳ್ಳೇರು ಅಕ್ಲಿನ ಮಾಗನೆಡ್ಲೆ ಎತ್ತಿಗೆ ಅಂಚಿತ್ತಿ ನಾವು ಸತ್ಯ ಮಾಗನೆಗೂ ಗುತ್ತುಗೂ ಈತು ವ್ಯವಸ್ಥೆಗೂ ಇಜ್ಜಾಂದಿನ ಅಂಚಿತ್ತಿನ ವ್ಯಕ್ತಿಗೂ ಏರಗೌರಿ ಕೊರಡು ಬಂದಂಡಾಗ ಅವು ಸರಿಯತ್ತು ಆರು ಸಂಬಂಧಪಟ್ಟದು ಉಳ್ಳೇರ ಶುರು ಅವೇನು ತೂಗೋಡು ಒಂದು ಈ ಕ್ರಮ ಕೊರ್ಪುನು ಊರ್ದ ಇಂಚ ಕಟ್ಟೆಲು ಅಜ ತಪ್ಪರೆ ಬಲ್ಲಿ ಅಜ ತತ್ತಿ ಬೆಟ್ಟಿಗೆ ಅವು ಆ ಊರ್ದ ವ್ಯವಸ್ಥೆ ಒಂಜಿ ಪಿರಾಕಡಿ ಎಂಚೆತ್ತನು ಅಂಚೆನೆ ಬೋರ್ಡ್ ಹೊಸತ್ತಾದ ನಂಕು ಬೋರ್ಡ್ ಆಬಿಲಗ ಒರಿಯ ಬೇಜಾರು ಆಪುಂಡು ಬಂಡದ್ದು ನಮ್ಮ ವ್ಯತ್ಯಾಸ ಮಲ್ತಂಡ ಅವು ಸರಿಯತ್ತು ಅಂತ ಸತ್ಯ ಇತ್ತೆ ದೈವಾರಾಧನದ ಉಳೈಡು ಮಸ್ತ್ ವಾಲಗೊಲ್ ಬರ್ಪ ಕೆಲವು ಕಡೆ ತೆಂಬರಡು ನೇಮ ಆಪುಂಡು ಕೆಲವು ಕಡೆ ತೆಂಬರಿಡದ ಬೊಕ್ಕ ನಮಕ್ ಕೊಂಬು ನಾದಸ್ವರ ತಾಸೆ ದೋಲು ಬತ್ತಂಡು ಚರ್ಮವಾದ್ಯಲು ಬತ್ತಂಡು ಫೈಬರ್ಲು ಬತ್ತಂಡು ಇತ್ತೆ ಚೆಂಡೆ ಬತ್ತಂಡು ಇತ್ತೆ ಕೊಳಲು ಬತ್ತಂಡು ಒಂದು ಸಾಮಾಜಿಕ ಜಾಲತಾಣದ ಪ್ರಶ್ನೆಲು ಬಂಡ್ಪನೆ ಉಂದೆಟ್ಟು ಈ ಚೆಂಡೆ ಕೊಳಲು ಬರ್ಪನೆ ನೆಕ್ಕ ದಾದ ಬಂಡ್ಪರೆ ಇದು ಪಣ್ಲೆಕ ಪ್ರಧಾನವಾದ ವೈಟ್ ಇತ್ತಿರುಂದಕ್ಕೆ ಅನ್ನಗ ಚೆಂಡೆ ದೋಲು ದುಂಬುಡು ಇತ್ತಿನ ಅವುಗೆ ದುಂಬುಡು ತೆಂಬರೆ ದೋಲು ಬೊಕ್ಕೊಂಜಿ ಹೆಚ್ಚಿನ ಐದು ಬೊಕ್ಕ ತಾಸೆ ಬೊಕ್ಕ ಬತ್ತಿ ನಾವು ತಂಪಡ ಸುರು ಐದು ಬೊಕ್ಕ ಬತ್ತಿ ರಾಜನ್ ದೈವದ ಅಡಿಯಂಗನಡು ಬೋಡು ಇಂಚ ಬೈದಿನ ಅಂಚೆತ್ತಿ ನಾವು ಕಟ್ಟುಕಟ್ಲೇಡು ಇತ್ತಿ ನಾವು ಅಂಚ ಅದ ಮಾತ ದೈವಗಳು ಅಂಚ ಅಂದ ಅತ್ತು ಅಂಡ ಮುಲ್ಪ ನಾಗಸ್ವರ ಬೋಡು
ಒಂಜಿ ರೀತಿ ದೈವಾರಾಧನೆ ಕಟ್ಟನ್ನು ನಮಗೆ ತೊಜ್ಪಾದು ಕೊರ್ಪಿನ ಅಂಚಿತ್ತೆ ನಾವು ತಾಸೆ ಬೋಡು ಒಂದು ಪುರ ಸರಿ ಈ ಚೆಂಡೆ ಒಂಜಿ ಇತ್ತೀಚೆಗೆ ಪ್ರವೇಶ ಇಲ್ಲಗ ತೋಜುನ್ ದಯಪನ್ನಾಗ ಚೆಂಡೆ ಐಕ್ ಬೋಡಿತ್ತಿನ ಮತ್ತು ದೇವೇರ್ನ ವಾಸಾಣಿದ್ಯೋಡ್ಲ ಚೆಂಡೆದ ಅಗತ್ಯ ಉಂಡು ಚೆಂಡೆ ಬೊಟುದಿನ ಅಂಚಿತ್ತಿನ ಉಂಡು ಕೊಲಲು ಅದನ್ನೆಲ್ಲ ಉಂಡು ಈ ಕೊಲಲುಲ ಅಂದೆಕ್ಕ ಬೈದಿಜಿ ಅಂಚಂದ್ ಅಕುಲು ಆ ಕಲಕ್ ಬತ್ತದ ಆ ಎಂಚಿನ ನೇಮ ಆವಡ ಐದು ದುಂಬು ಉಪ್ಪುನಂಚೆತ್ತಿನ ಸಮಯೋಡು ಶೂನ್ಯ ವೇಳೆಡ್ ಅವೇನಕುಲು ಪ್ರದರ್ಶನ ಮಂತೆಡ್ ಅವು ತಪ್ಪು ಒಂದು ಪಡೆಯರೆ ಬರ್ಪೂಜಿ ಆಂಡ ನೆಕ್ ಈ ದೈವಗು ಬೋಡಾಯಿನ ವಿಚಾರದಾದ ಅಂದಕ್ಕೆ ಈತೆ ಉಪ್ಪುಂಡು ಐತೆ ಒಟ್ಟು ಅಕುಲು ಸೇರ್ವೇರು ಅಂಡ್ ವಿಶೇಷವಾದ ಇತ್ತೆ ಈರ್ ಕೇನ್ನಾಗ ಹೆಂಗೆ ನೆನೆ ಬರ್ತಾನೆ ಈರ್ ಪಂಡ್ಪಾರು ಈ ಭಜನೆ ಸಂಕೀರ್ತನೆ ಅಲ್ಲ ದೈವದ ಕಲಕತ್ತು ಬಲ್ಲಿ ಇಂದಿಜ್ಜಿ ಅನ್ನ ದೈವದ ಕಲ ಕತ್ತವು ದೈವದ ಕೊಡಿ ಅಡಿಟ್ಟು ಭಜನೆ ಬೋಡ ಮುರಣಂಜಿ ಕಡೆ ಅಂಚೆನೆ ಅಂಡ್ ಒಂದು ಆ ಕ್ಷೇತ್ರದ ಕ್ಲಿಯರ್ಲ ಕೇನಲ್ಲಿ ಒಂಜಿ ಮಲ್ಲ ದೈವ ರಾಜನ್ ದೈವ ಊರ್ದ ಜಾತ್ರೆ ದೈವಗೂ ವಲಸಾರಿ ಉಂಡು ವಲಸರಿಗಾನಾಗ ಆ ಊರ್ದಕ್ಲು ಭಜನೆ ಬನ್ಪೇರೆ ಆ ಕ್ಷೇತ್ರೋಡು ಭಾವುಕ ಭಕ್ತಿ ದಕ್ಲು ಹೌದಲ್ಲ ಒಂದು ಬಣ್ಣ ಭಜನೆ ಅಂತಾರೆ ಆಂಡ ಅವಳು ವಾದ್ಯದಾರ ಬಣ್ಣಪನ ಎಂಕಲ್ನ ವಾದ್ಯದ ಸುರುತ ಕಟ್ಟುಂಡು ಆ ಕಟ್ಟು ಮೂಜಿ ಸುತ್ತ ಕಟ್ಟುಂಡು ಐಡೋಕ ನಿಕುಲು ಬೋಟ ಭಜನೆ ಮನಲ ಎಂಚಿನ ಮಲ್ಲ ವೆನ್ನಡ್ಡಿ ಅಕುಲು ಬಣ್ಣ ಇಜ್ಜಿ ಅಂಕುಲು ದುಂಬು ಭಜನೆ ಬನ್ನದು ಅವು ನ್ಯಾಯ ಅದು ಭಜನೆ ಉಂತುದು ಬೋಂಡು ಭಜನೆ ಉಂತುಂಡು ಕೂಡ ಆಗಲೇ ಭಜನೆ ಬಣ್ಣೊಂದು ಬತ್ತಂಡು ಪ್ರಶ್ನೆ ಭಜನೆ ಬಣ್ಣೊಂದು ಬತ್ತನೊಂದು ಬತ್ತಂಡು ಐಕೊಡ್ದು ಕೊಂಚಿ ಮಂಡಲ ಕಾಲದ ವ್ಯವಸ್ಥೆ ಮಲ್ತೇರು ಆ ಭಜನೆ ಅನ್ಪುನ ಯಾಂಪ ಅನ್ಪುನೆ ದೈವದ ಒಂಜಿ ಕೊಡಿಯಡ್ದ ಕಟ್ಟಡೆ ಭಜನೆ ಒಂದು ಸೂಕ್ತನ ಖಂಡಿತವಾದ್ಲ ಇಜ್ಜಿ ಖಂಡಿತವಾದ್ಲ ನಂಗೆ ಗೊತ್ತಿತ್ತಿರ ಎನ್ನ ವ್ಯಾಪ್ತಿಡು ಎನ್ನ ಮನೋಸ್ಥಿತಿ ದಾದ ಉಂಡು ಎನ್ನ ವಿಚಾರಧಾರದಾದ ಉಂಡು ಯಾನೊಂಜಿ ಆತು ಅಧ್ಯಯನ ಮಲ್ದಿನ ದಾದ ಉಂಡು ಅಂಚಂದ ಎಲ್ಲ ಕುಡೋರಿ ಪ್ರಶ್ನೆ ಮಲ್ಪುರು ದಯ ಬಲ್ಲಿ ಈತ ಪರಿವರ್ತನೆ ನನಗಂದು ಒಂಜಿ ದಯ ಬಲ್ಲಿ ಅಪಗಂಡ ಒಂಜಿ ಉಪಾಯ ಮಲ್ಪುಗ ದೈವದ ಕೊಡಿ ಅಡಿಟ್ಟು ಗಣಹೋಮ ರಡ್ಡಿ ಆಗ ಉಂಡು ಮನ್ಪುಗ ದಯ ಪರಿವರ್ತನೆ ಯಾರು ಬಲ್ಲಿ ಅಂದ್ ಅತ್ತ ಅವೇನು ಮನ್ಪುಗ ರಡ್ ಮೂಜಿ ಹೇಗಲೇನು ಮಲ್ಪುಣ್ ಹೋಮೋಲೇನು ಮನ್ಪುಣ್ ಮಲ್ಲ ಹೋಮೋಲೇನು ಯಾನು ಇಂಚಿ ನಾನು ಪುದಾರ್ ಬಂಡ್ರೆ ಬರ್ಪೂಜಿ ಮಲ್ತದ ಪಕ್ಕದ ನೇಮ ಕಟ್ಟಗ ಆಡು ಕೋರಿ ಮಂಜ ಆಡ ಅವಳು ರಕ್ತ ಬಿಂದು ಬೂರಾಡು ಈತೆ ಓಯ್ಕು ಓಲ್ತಿರದು ಓಡೆಗೆ ವ್ಯತ್ಯಾಸ ಅಲ್ಲ ಅಂಡು ದೈವದ ಎಂಚಿನ ಉಂಡ ನೆಕ್ಕ ಪೂರ ಒಂಜಿ ಕ್ರಿಯೆ ಬೇತೆ ಬೇತೆ ಕೆಲವು ಜನದ ಪ್ರಶ್ನೆ ಎಂಚಪ್ಪು ಗೊತ್ತನ ಲೋಕೇಶನ್ ಪನ್ಪದ ಈರ್ ಬಂಡರು ತಂಪರೊಡ್ದು ತೆಂಬರದು ನಾದಸ್ವರ ತಾಸೆದವಳು ಬ್ಯಾಂಡ್ ನಮ್ಮ ಒತ್ತತ್ತ ಖಂಡಿತವಾದ್ಲ ಅತ್ತು ಅಪ್ಪ ಬ್ಯಾಂಡ್ ಇತ್ತು ಅನಾಚೂನವಾದ ಬರೋದುಂಡು ಈ ಬ್ಯಾಂಡ್ ಬಂದ ಹಿಂಗಿಲ್ಲ ಚೆಂಡೆ ಬತ್ತಂಡ ದಾನೆ ಒಂಜಿ ಪ್ರಶ್ನೆ ಒಂಜಿನ ರಡ್ಡನದಾದ ನಾದಸ್ವರಡ್ಲು ಉರ್ಪುನಿತ್ತೆ ಭಜನೆ ನೆತ್ತ ಬಲಿಕಾನಾಗ ಭಜನೆ ತೋರಿಪುನ ಅವೇ ಎಂಕಲ್ನ ದೈವಗೆ ಎಂಕುಲು ಏಪಲ ಭಜನೆ ಮನ್ಪ ಎಂಕುಲು ಒಂಜಿ ಭಜನೆ ಬಲಿ ಬತ್ತಂಡ ದಾದೊಂಡು ಒಂದು ಕೇನ್ಬೆ ಅವಳು ಎಂಕುಲು ತಾಳನೆ ಬಟ್ಟುನು ಎಂಚಿನ ಶಾಸ್ತ್ರೀಯ ಅತ್ತಂದಿನ ಸೊತ್ತುಲೇನು ಎಂಕುಲು ಬಳಕೆ ಮಲ್ಪುಜ ಶಾಸ್ತ್ರೀಯ ಅತ್ತಂದಿನ ಸೊತ್ತುಲೇನು ಬಳಕೆ ಮಲ್ಪು ಇತ್ತ ದೈವದ ಕೊಡಿ ಅಡಿಡು ತಾಸೆಲ್ಲ ಫೈಬರ್ ಆತಂಡು ಅಂಚಿನ ಎಂಕಲ ಚೆಂಡೆ ಚರ್ಮ ಎಂಗಲ ಚೆಂಡೆ ಚರ್ಮ ಅತ್ತು ಜನಕುಲ್ನ ಕ್ವಶನ್ ಎಂಗಲ ಚೆಂಡೆ ಚರ್ಮ ಎಂಗ್ಲ ಚರ್ಮವಾದ್ಯನೇ ಉಂಡು ಎಂಗುಲು ತಾಳನೆ ಬಟ್ಟುವ ಅಪ್ಪಗ ಉದಾಯ ತಪ್ಪು ಒಂದು ಕೇನಬೆ ಈತೆ ರಡ್ಡು ವಿಚಾರ ಉಂದೀಕ ದೈವಗು ನಾಗಸ್ವರಣಿ ಬೋಡ ಕೆಲವು ಕಡೆ ನಾದಸ್ವರ ಇಜ್ಜಂದ ನಿಂಚಿಪ್ಪತ್ತು ಒಂಜಿ ವಾದ್ಯ ಇಜ್ಜಂದನೆ ಖಾಲಿ ತೆಂಬರಡು ಒಂಜಿ ಕೋಲ ಏನೋ ತುಯ್ಯ ಅದು ಮೂಲ ಪರಂಪರೆ ತುಯ್ಯರ ಬೋಡಾಗ ನಾಗಸ್ವರ ಇಜ್ಜಿ ಇಂದ ಅಂಡು ನಾಗಸ್ವರ ಇಜ್ಜಿ ಇಂದ ಅಂಡು ನಾಗಸ್ವರ ಬತ್ತಂಡು ದೆತೊಂಡ ನವ ದೆತೊಂಡ ಇತ್ತದ ಈ ಪೀಳಿಗೆಲ್ನ ಪ್ರಶ್ನೆ ತಾದಕ್ಕೆ ದಯ ಬಲ್ಲಿ ಅವಳು ಇಜ್ಜಾದಿನ ಬೈದನು ಒಂದುಲ ಇಜ್ಜಾದಿನ ಬೈದನು ಬೊಕ್ಕೊರೆ ಬ್ಯಾಂಡ್ ಬತ್ತಂಡು ಬ್ಯಾಂಡ್ಲ ದೆತೊಂಡ